ಧರ್ಮನು ಕಾಪುನ ಧರ್ಮದೈವ ಅದು ರಾಜಾನ್ ದೈವದ ಪುಗರ್ತೆ ಪಡೆದು ಗ್ರಾಮಗು ಗ್ರಾಮದೈವ ಗಡುಕ್ಕು ಮಾರಿದೈವ ದೈವಿ ಸ್ವರೂಪಿ ತುಳುನಾಡೋರ್ಮೆಲ ನಮ್ಮಿನಕ್ಲಿಗು ಇಮ್ಮುನು ಕೊರೊಂದು ಕಾಪಿನ ಶಕ್ತಿ ಧರ್ಮದೈವ ಶ್ರೀ ಕೊಡಮಣಿತ್ತಾಯೆ. ಪೂರೋಡು ಬೋಲ್ತೆರಡು ಪೆರಿಂಜ ಗ್ರಾಮಡು ರಾಜ್ಯ ಮನೆತನತ್ತ ಕುಂಗ್ಯಾಳ್ವೆರು ಕೊಡಮಣಿ ಗುತ್ತುಡು ಆಳ್ವಿಕೆ ಮಲ್ತೊಂದುಪ್ಪೆರು. ಒರಿಮಾನ್ಯೆ ಗುತ್ತುಡು ಚಾಕ್ರಿ ಮಲ್ತೊಂದು ಜೀವನದೆತ್ತೊಂದಿಪ್ಪೆ. ಒಂಜಿ ಪೊರ್ತುಗು ಗುತ್ತುದ ಬಾಕಿ ಮಾರು ಕಂಡುಡು ಒಂಜಿ ಎರ್ಮೆ ದಿನೋಲ ಕಂಡುದ ಕೇಯಿ ತಿನ್ನೊಂದುಪ್ಪುಂಡು. ಅವು ಏಪ ತಿನ್ಪುಣು ಪಂದು ಏರೆಗಳ ಗೊತ್ತಾಪುಜಿ. ಮಾನ್ಯಗು ಯಜಮಾನೆರು ದಿನೋಲ ನೆರ್ಪೆರು ಹಾಕುವೆರು. ಕಡೆಕ್ಕು ಒಂಜಿ ದಿನ ನನಮಿನಿ ಕೇಯಿ ತಿಂದುಂಡ ನಿಕ್ಕು ಗಂಜಿ ಪಾಡುಜಿ ಬೊಕ್ಕ ಈ ದೇಶಾಂತ್ರಿ ಪೋಡು ಪನ್ಪೆರು. ಮಾನ್ಯಗು ಒಂಜಿ ಕಡೆ ದುಃಖ, ಒಂಜಿ ಕಡೆ ಕೋಪ. ರಾತ್ರಿ ಇಡೀ ದಿನ ನಿದ್ರೆ ಕಜ್ಜಿರ್ದು ಕೊಲ್ಲುವೆ. ರಾತ್ರಿ ನಡೀರ್ಲು 12 ಗಂಟೆ ಆನಗ ಎರ್ಮೆ ಬತ್ತದು ಕೇಯಿ ತಿನ್ಪುಂಡು. ಮಾನ್ಯೆ ಇನಿ ತಿಕ್ಕಿಯ ನೀನನ್ನು ಬುಡೇ ಪಂದು ಕೈತಲು ಪೋದು ಒಂಜಿ ಕೈಟು ಬೀಲ ಪತ್ತುವೆ, ನನೊಂಜಿ ಕೈಟು ಬೆತ್ತ ಪತ್ತದು ಹಾಕುವೆ. ಎರ್ಮೆಮ್ಮೆನ ಪೆಟ್ಟುಗು ಆಯ್ನು ಒಯ್ತೊಂದು ಪೋಪುಂಡು. ಅವು ಕೈತಲ್ದ ಕೊಡಮಣಿ ಗುಂಡಿಗುಲಾಗಿಂಡು. ಆಂಡಲ ಮಾನ್ಯ ಬುಡುಪುಜೆ ನಡುಸುದೆಕ್ಕು ಒಯ್ತೊಂದು ಪೋದು ಅಲ್ಪ ಮುರ್ಕೊಂಡು ಇಮೆನ್ಲ ಒಟ್ಟಿಗೆ ಪಾತಾಳಗು ಕೊನೊಪ್ಪುಂಡು. ಪಾತಾಳಡು ಕೊಡಮಣಿತ್ತಾಯ ದೈವದ ಬಂಗಾರದ ಅರಮನೆ. ಅವಳು ಇಂಬೆಗು ತಮ್ಮನ ಬೊಲ್ಮನ ಆಪುಂಡು. 14 ವರ್ಷ ಆಯನ ಅಲ್ಪನೆ ಕುಲ್ಲಾವೆರು. ಅವೆರ್ದು ಬೊಕ್ಕ ಆಯನ ಕೋರಿಕೆದ ಮೇರೆಗು ಆಯನ ಊರುಡು ಬಂಗಕ್ಕೇಂದು ಆಯ್ಗ ಒಂಜಿ ಮನಿ ಕೊರ್ಪೆರು. ಮೂಲು ಬತ್ತಿನ ಸಂಗತಿ ಎರಡಲ ಪಂಡ್ರೆ ಬಲ್ಲಿ ಮಣಿತ ಕಲೆಟ್ಟು ಬೋಡಾಯಿನ ಸಂಪತ್ತು ಈ ಮಲ್ಪುವ ತತ್ತುದು ಒಂದೇನು ಪಂಡುಂಡ ಈ ಸೈಪ್ಪ ಪಂದು ಕಡಪಡುವೆರು. ಊರುಗು ಬರ್ಪೆ ಯಜಮಾನಿ ಕೇನೆಕ್ ಈರ್ನ ಪೆಟ್ಟುಗು ಪೋಡಿದಿಯಾನು ಗಟ್ಟುಗು ಬಲ್ತಿತ್ತೆ ಪಂಡೆ. ಬೊಕ್ಕಾಯೆ ಗುಡ್ಡೆದ ಬರಿಟ್ಟು ಎಲ್ಲೆ ಗೋಡೆ ಕೊರೆದು ಅಲ್ಪ ಮನಿದೀದು ಪೂಜೆ ಮನ್ಪುವೆ. ಅವೆತ ಫಲವಾದು ಆಯ್ಗು ಅಪಾರ ಸಂಪತ್ತಾಪುಂಡು. ಆತನಗ ಇಮ್ಮೆನ ಬೊಡಿದಿಗು ಮಲ್ಲಾದಿಗೆಡು ಕನ್ನೇ ತೋಜುಜಿ. ಒಂಜಿ ದಿನ ಮಾನ್ಯನ ಬೊಡಿದಿ ಚದಿ ಕಟ್ಟುವಲು. ನಮಕ್ ಈತ ಸಂಪತ್ತು ಬರ್ರೆ ಕಾರಣದಾದ ಪಂದು. ಮೋಲ್ನ ಚದಿನ ತಡೆಯರಾವಂದೆ ತನ್ನ ಬೊಡೆದಿಡ ಪಂಡದಾಲಾವಂದು ಪಂದು ನಡತ್ತಿನ ಮಾತಾ ಪನ್ಪೆ. ಪಂಡಿನಾಲೈ ದೊಂಡೆಡಾವುಡಂಡ ಆಯ್ ಸೈತೆ ಪೋಪೆ. ಸಂಪತ್ತುಲ ಮಾಯಾಪುಂಡು. ಇಂಚನೆ ಕೆಲವು ವರ್ಷ ಆದು ಬಡಕಾಯಿ ದಿಕ್ಕದ ಗುಡ್ಡೆಡು ಮನಿತ ಶಬ್ದ ಕೇನುಂಡು. ಅಲ್ಪ ಮುಂಗುಳಿಲ ಸರ್ಪಲ ಗೊಬ್ಬೊಂದುಪ್ಪುಂಡು. ಪೆತ್ತಲ ಪಿಲಿಲ ಒಪ್ಪ ತಪ್ಪಂದೆ ಮೇಯೊಂದಿಪ್ಪುಂಡು. ಉಂದುದಾದ ಕಲ್ಜಿಗ ಪಂದು ಕುಂಗ್ಯಾಳ್ವೆರು ವೇನೂರು ಕಂಡಿಗ ಹಸ್ರನ್ನೆರಿನ ಬೊಕ್ಕ ಮಾರೂರು ಕಂಡಿಗ ಹಸ್ರನ್ನೆರಿನ ಲೆತ್ತದ ಬಲಿಮೆ ದೀಪಾದ ತೂನಗ ಧರ್ಮದೈವ ಕೊಡಮಣಿತಾಯ ನೆಲೆವುಂತುದೆ. ಆಯ್ಗು ಸಾನ ಚಾವಡಿ ಮಾಡ ಕಟ್ಟಡು ಇಜ್ಜಿಂದಾಂಡ ಊರುಗು ಕ್ಷೇಮ ಇಜ್ಜಿ ಪನ್ಪೆರು. ಆರು ಪನ್ನಲೆಕನೆ ಸಾನ ಚಾವಡಿ ಕಟ್ಟಾಯರು ಪುರ್ಲುದ ನೇಮ ಕೊರಿಯರು. ಕೊಡಮಣಿತ್ತಾಯೆ ಕೊಡಮಣಿರ್ದು ಪಡ್ಡೋಡಿ ಗುತ್ತುಗು ಬತ್ತೆ. ಅಲ್ಪ ಪಡ್ಡೇರ ಬೊಟ್ಟುಗು ದೃಷ್ಟಿದೀಯೆ. ಅಲ್ಪ ಪೊರ್ಲದ ಸಾನ ಕಟ್ಟಿಯರು ಗೌಜಿದ ನೇಮ ಕೊರಿಯರು. ಅವೆರ್ದು ಬುಕ್ಕ ಕೊಡಮಣಿತ್ತಾಯನ ಕಾರ್ಣಿಕ ಮೂಡಾಯಿ ಗಟ್ಟರ್ದು ಪಡ್ಡಾಯಿ ಕಡಲ ಬರಿಮುಟ್ಟ ಬಸರುಂಡು. ಧರ್ಮದೈವ ಕೊಡಮಣಿತ್ತಾಯ ಪ್ರಸಿದ್ಧಿ ಪಡೆಯೊಂದು ಇರುವೈಲು ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಡು ನೆಲೆ ಆಪೆರು. ಮೂಲುಡು ತಿಬಾರ ಊರುದ ತಾಂಗಾಡಿ ಬರ್ಕೆದ ದುಗ್ಗನ್ನ ಕಾವೆರು. ಬೊಕ್ಕ ತಿಬಾರ ಗುತ್ತಿನ ರಾಯನ ತಿಮ್ಮತ್ತಿ ಕರಿವಾಳೆರು ಇರುವೈಲು ಉಳ್ಳಾದಿಯಪ್ಪನ ಜಾತ್ರೆ ತೂದು ತೀರ್ಥ ಬರ್ಕೆಡು ದೈವದ ನೇಮ ತೂದು ಗಂಧ ಪ್ರಸಾದನ ದೆತ್ತೊಂದು ಪಿದಾಡ್ನಗ ದೈವಗು ಪರಕೆಯಾದ ಬತ್ತಿನ ರಡ್ಡು ಕೋರಿ ಬೊಕ್ಕ ರಡ್ಡು ಬೋರ್ಲೆನು ಕೊರ್ಪೆರು. ಕೋರಿನ ಪತ್ತೊಂದು ಬೋರ್ಲೆನ ದೇರೊಂದು ತಿಬಾರ ಮನ್ನಗ ಬನ್ನಗ ಬೋರ್ಲೆಗ ಆವೇಶ ಬತ್ತದ ಕುಂಬರುವ. ಉಂದುದಾದ ಸೋಜಿಗ ಪಂದು ತಂತ್ರಿದಾರೆನ ಲೆಬ್ಡಾದ ಬಲ್ಮೆ ತೂನಗ ಇರುವೈಲು ತೀರ್ಥ ಬರ್ಕೆರ್ದು ಒರಿ ಉಲ್ಲಾಯೆ ಬೊಕ್ಕ ಒರಿ ಕೊಡಮಣಿತಾಯೆ ಮೊಕ್ಲಿನ ಬೆರಿಪತ್ತೊಂದು ಬತ್ತದ ತಿಬಾರ ಗುತ್ತುಡು ನೆಲೆ ಆತೆರು.
ಅಕ್ಲೆಗ್ ಸಾನ ಚಾವಡಿ ಕಟ್ಟದು ಆಗಬೋಗೊಲೆನು ಕೊರಡು ಪನ್ಪೆರು. ಆ ಕಾಲಡು ಸೂರಿಂಜದ ಪುಗಾರ್ತೆದ ಪಂಡಿತರಾಯ್ನ ತ್ಯಾಂಪನ್ನ ಶೆಟ್ರು ಅರೆಡ ಉಚ್ಚು ತುಚ್ಚಿಂಡ ಗುಣಮಲ್ಪುನ ಮಂತ್ರಶಕ್ತಿ ಇತ್ತಂಡು. ಅವೆ ತೊಟ್ಟುಗು ವಿಷದೆಪ್ಪುನ ಕಲ್ಲು ಪಡೆಯಿನಾರು. ತಿಮ್ಮತ್ತಿ ಕರಿವಾಳೆರು ತಿಬಾರ ಗುತ್ತುಗು ಅರೆಣೆಲೆಬ್ಡಾದು ಕೆಸರು ಕಲ್ಲು ಪಾಡುವೆರು. ಆ ಪೊರ್ತುಗು ತ್ಯಾಂಪನ್ನ ಶೆಟ್ರು ತನ್ನ ಸೇವಾವಧಿಡು ಅವೇತೋ ಜನ ಮಂದೆಲೆರಿನ ಪ್ರಾಣ ರಕ್ಷಣೆ ಮಲ್ತದೆ. ನನ ಈ ಉಳ್ಳಾಯನ ಕ್ಷೇತ್ರಡು ಮುಲ್ತ ದೈವಲಿನ ಕಾರ್ನಿಕೊಡು ಮಾತೆರೆಗಳ ಈ ಭಾಗ್ಯ ತಿಕ್ಕಡು ಪಂದು ಅಲ್ಪದ ತೀರ್ಥ ಬಾವಿಗು ವಿಷದ ಕಲ್ಲು ಬೊಕ್ಕ ತಾರಿದೊಳಿತ ಗ್ರಂಥುಳಿನ ಪಾಡುವೆರು. ಅರೆನ ಮಂತ್ರಶಕ್ತಿ ಬೊಕ್ಕ ದೈವಲಿನ ಶಕ್ತಿಡು ಇನಿಕ್ಕಲ ತೀರ್ಥ ಸಂಜೀವಿನಿ ಪಂದು ಅಪಾರ ಜನಮಂದಿರನ ನಂಬಿಕೆ. ಇಂಚನೆ ಪಡ್ಡಾಯಿ ತಿಬಾರ ಸಾನ, ಮೂಡಾಯಿ ಅಜ್ಜಾಯಿ ಸಾನ, ತೆನ್ಕಾಯಿ ಮಂಜಲಡ್ಕ ಸಾನ, ಬಡಕಾಯಿ ಮಧ್ಯಂತರ ಸಾನ, ನಡುನಡ್ಡೋಡಿ ಸಾನ ಇಂಚ ತುಳುನಾಡೋರ್ ಮೇಲ ಕೊಡಮಣಿತಾಯನ ಕಾರ್ಣಿಕ ತೋಜುದು ಬರ್ಪುಂಡು. ತಿಗಲೆ ಇತ್ತಿನಾಯಿಗು ತಿಬಾರು ಪನ್ಪಿಲೆಕ್ಕ ಪುಣ್ಯಕ್ಷೇತ್ರಲೆಡು ಒಂಜಾಯಿನ ತಿಬಾರುಡು ಅಪಾರ ಜನಮಂದೆಲೆರೆನು ರಕ್ಷಣೆ ಮಲ್ತದು ಕಾತೊಂದುಪ್ಪುನ ಕಾರ್ಣಿಕನ ಮೆರೆಪುನ ಕೊಡಮಣಿತಾಯಗು ಪತ್ತೆರಿತದು ಪತ್ತು ಬಿರೆಲು ಒಪ್ಪು ಮಲ್ತೊನುವ. ಓ ಕೊಡಮಣಿತಾಯ ಈ ವೈದ್ಯನಾಥಿನ ಹೊಸಭೂತ ಕುಮಾರಿ ಆಯನ. ಓ ಕೊಡಮಣಿತಾಯ ಈ ವೈದ್ಯನ